ಮಠ ಮಂದಿರಲು ಧಾರ್ಮಿಕ ಶಿಕ್ಷಣ ಕೊರಡುತ್ತಿನ ಚಿತ್ತಿನ ಮಠ ಮಂದಿರ ದೇವಸ್ಥಾನಡು ನಾಡುಂಡ ಒಂಜಿ ಭಗವದ್ಗೀತೆ ಅಜ್ಜಿ ರಾಮಾಯಣ ಅಜ್ಜಿ ಭಾಗವತ ಅಜ್ಜಿ ನಾಡುಂಡ ನಮ್ಮ ದೇವಸ್ಥಾನಡು ಖಾಲಿ ಕಮರ್ಷಿಯಲ್ ವ್ಯಾಪಾರ. ನಮ್ಮ ದೇವಸ್ಥಾನಡು ಕಾರ್ತಿ ಪೂಜೆ ಗೀತು ಬೊಕ್ಕ ನಮ್ಮ ಕಾಮತೋಟೆಲ್ಲ ಮೆನುತ್ತ ಲೆಕ್ಕ ಪೂತ ಪೂಜೆ ಗೀತು ನೆಕ್ ರಂಗ ಪೂಜೆ ಗೀತು ಬಂದು ದುಡ್ಡು ಅಲ್ಪುನ ವ್ಯವಹಾರ ಬುಡ್ನು ನಾನಂದ ಅವೇನು ಪೂರ ದೆತ್ತದು ನಾನು ಇನ್ನೇನು ಮನ್ಪುನ ಚಿತ್ತಿನ ಕೆಲಸ ದ್ಯಾಪನ ನಾಲೆಜ್ ಕೃಷ್ಣಗೀತೆ ಜ್ಞಾನಾಗ್ನಿ ಸರ್ವ ಕರ್ಮಾಣಿ ಭಸ್ಮಸಾತ್ ಕುರುತೆ ತತಃ ಅಂತ ಬಂದ್ಪೇರು ಭಗವದ್ಗೀತೆ ಕೃಷ್ಣ ಬಂದ್ಪೇರು ಏನು ಮನ ಜ್ಞಾನ ಬಂದ್ಪಿನ ಚಿತ್ತಿನ ಹಾಕಿ ನಾಲೆಜ್ ಅವು ಭಾರಿ ಇಂಪಾರ್ಟೆಂಟ್ ನಮಕ್ ನಮ್ಮ ಏರ್ನ ಇಲ್ಲಾಡ ಪುಸ್ತಕಲ್ಲ. ಭಗತ್ ಸಿಂಗ್ ಸೈಪಿನೆತ್ತ ಅರ್ಧ ಗಂಟೆ ದುಂಬು ಭಗತ್ ಸಿಂಗ್ ಪುಸ್ತಕ ಓದಂತೇರಿಗೆ ಅರ್ಧ ಗಂಟೆದಲ್ಲ ಅರ್ಧ ಗಂಟೆಲಿಗೆ ಉರುಳು ಅದಾಗ ಭಗತ್ ಸಿಂಗ್ ಪುಸ್ತಕ ಓದಂತೇಳಿ ಯಾರ ಕೇಂದ್ರಿಗೆ ದಾದ ಮರ ಅರ್ಧ ಗಂಟೆದಲ್ಲ ಈ ಸೈಪೈ ಈ ದಾದ ಓದುವ ಪನ್ನಗ ಹೊಸ ವಿಷಯವನ್ನು ತೆರೆದು ಸೈಪೈ ಅನ್ನ ಪನ್ಪಿನ ಚಿತ್ತಿನ ಭಗತ್ ಸಿಂಗ್. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.